ಇಕ್ಕಲು ಪೂರ ಎಡ್ಡೆ ಅಡಿಗೆ ಪೂರ ಇಪ್ಪರು ಅಂಚದು ದಾದಾನ್ಲ ತಪ್ಪಿತ್ತನ ಬಂಜಿಗೆ ಬಾಡೊಂದು ಶ್ರಮೆ ಕೊರಲಿ ಅಲ್ಲ ಒಂದು ಎಂಚಿನ ಪಿನಾಯಿಲ್ ಪೂರ ಪಾಡ್ದ ಶೋಕ ದೆಕ್ಕಲು ಉರ್ದಲೆ ಚೂರು ಹಾರ್ಪಿಕೊಂಡು ಉರ್ದಲೆ ಉರ್ದುನ ಕೇಳೋಣ ಎಂಕಿಡಿಗೆ ಮತ್ತೆ ರೆಗ್ಲಾ ಹ್ಯಾಪಿ ಗಣೇಶ ಚತುರ್ಥಿ. ಸೊ ವ್ಲಾಗ್ ಮಾತ್ರ ಒಂದೇ ದಿನ ಲೇಟ್ ಬರು ಪಂಡತ್ ಎಡಿಟ್ ಮಾಡಿ ಬರೋ ಪುರ್ಸೊತ್ತಿಜ್ಜಿ ಆಯಿತಾ. ಪ್ರೀವಿಯಸ್ ಕೆಲ ವ್ಲಾಗ್ ಉಂಡು ಆ್ಯಂಡ್ ಪೂರ 1 by 1 ಬಿಡೋಡು. ಸೊ ಇನಿ ಮತ್ತು ಬೇಗ ಲಕ್ಕದು ಮೀದು ಎಂಕುಳಿತ ಹೈದರಾಬಾದ್ಡುಲ್ಲ ರೂಮ್ಡು. ಸೊ ದಿನ ರೂಮ್ಡುಲ್ಲ ಅಂಚದು ಇನಿ ಈ ಸರಿ ಎಂಕ್ಲಿಗೆ ಗಣೇಶ ಚತುರ್ಥಿ ಹೈದರಾಬಾದ್ಡು. ಸೊ ಅಂತೆ ಸ್ಪೆಷಲ್ ಮನ್ಪುಗ ದಾದನ್ಲ ಬಂದು ಇಲ್ಲಡೆ ದಾದನ್ ರೆಡಿ ಮನ್ಪುಗಂದು ಪ್ಲ್ಯಾನ್ ಮಾಡ್ದ ಅಂಚದು ನೀ ಬೇಗ ಲಕ್ಕದು ಒರಿ ಒಂಜೊಂಜಿ ಬೇಲೆ ಮಲ್ ತಂದುಲ್ಲೇರಿ. ಸೊ ಏನು ತೋಜ ನಿಕ್ಲಿಗೆ ಸೊ ಪೂಜೆ ಪೂರ ಆಂಡು ಅಲಂಕಾರ ಆಂಡು ಜನ ಭಟ್ರು ಪೂಜೆ ಮಲ್ತಂದುಲ್ಲೇರಿ. ರೆಡಿ ಮಂತ ಪೂಜೆಗೆ ರೆಡಿ ಮಂತಂದುಲ್ಲೇರಿ. ಸೊ ಕುಡಂಜಿ ಇದು ಬಲ್ಪಗು ಪಲಾರಕ್ಕೆ ದಾದ ಸಜ್ಜಿಗೆ ರೆಡಿ ಆಗೋದು ಸ್ಪೆಷಲ್ ಸಜ್ಜಿಗೆ ದಾದ ಮತ್ತೆ ಮಾಡ್ತಾರೆ ಈಕೆ ಬೆಳ್ಳುಳ್ಳಿ ಹಾಂ ಒಗ್ಗರಣೆ ಕೊಟ್ಟು ಸಜ್ಜಿಗೆ ನೀರು ಬಾರ್ದು ಬೇಯ್ಪಾನ ಓಕೆ ಒಂಚು ಫಸ್ಟ್ಗೆ ಒಂದು ಮನ್ಪುಣ್ಣ ದಾದ ಗೊತ್ತುಂಡು ಕಾಯಿ ಮುಂಚಿ ಬುಕ್ಕ ಸಜ್ಜಿಗೆ ನಾರ್ಮಲ್ ರವ ಸಜ್ಜಿಗೆ ಓಕೆ. ಸೊ ಟೇಸ್ಟ್ ಮನ್ಪುಗ ಐಕೆ ದಾದ ಶುಗರ್ ಬರ್ದಾರ ಒಂದು ಶುಗರ್ ಚೂರು ಅಂದಾತ ಟೇಸ್ಟ್ ಉಪ್ಪು ಚೂರು ಸ್ಪೆಷಲ್ ಎಂಟೆ ಗಿನಿ ಬೊಲ್ಪುಗು ಪಲಾರ ಮನ್ಪುನು. ಸೊ ಅಂಚಾದ ರೈಸ್ ಐಟಮ್ದೆಲ್ಲ ಬರ್ಚಿಂದು ಬೈಯಾಗಿನಿ ಗಣಪತಿನ ಮುಲ್ಪ ತಿರ್ತು ಓನರ್ನ ಇಲ್ಲಾಡು ಕುಲ್ಲಾವೇರು. ಸೊ ಇನಿ ಮಧ್ಯಾಹ್ನ ಓನರ್ನ ಇಲ್ಲಾಡು ಗಣಪತಿ ಕುಲ್ಲಾವೇರು ಆಲ್ರೆಡಿ ಗಣಪತಿ ಬೇಯ್ದನು. ಸೊ ಅವು ಪೂಜೆ ಪುರ ಅದು ಗಣಪತಿ ಕುಲ್ಲಾವೇರು ಹಿಡ್ದು ಬುಕ್ಕ ಬಯ್ಯ ಕೊಂಚ 7 ಗಂಟೆ ಅಂಚ ಎಂಕ್ಲೆನ ಪೂಜೆ ಅಂತ ಪಂಡೇರು. ಸೊ ಎಂಕ್ಲು ಐಕ್ ಮೋದಕ ಬುಕ್ಕ ಪಾಯಸ ನೈವೇದ್ಯ ಕೊರ್ಕ ಅಂದುಲ್ಲ ಅಂಚದ ಐಕ್ ಪೂರ ಇತ್ತ ಪ್ರಿಪರೇಷನ್ ಆವಡು. ಇನ್ನು 2 ಜನ ಫುಲ್ ಬೇಲೆಡುಲ್ಲೇರು, 11 ಜನ ಫುಲ್ ಕ್ಲೀನಿಂಗ್ದ ಬೇಲೆಡುಲ್ಲೇರು ತೋಜವೆ ತುಲೆ. ಸ್ಟೇ ಟ್ಯೂನ್. ಇನ್ನು ಕೆಲವು ಪೂರ ಸ್ಪೆಷಲ್ ಮನ್ಪರುಂಡು, ಕೆಲವೊಂದು 2-3 ಬಗೆತ ಕಜಿಪ್ಪು ಮನ್ಪರುಂಡು. ವ್ಲಾಗ್ ಡಿಪ್ಪುಂಡು ತೂಲೆ ಅಂಚನೆ ನಿಖಿಲ್ಲ ಎಡ್ಡ ಸೆಲೆಬ್ರೇಟ್ ಮಲ್ತಿದಾರ ಒಂದು ಎನ್ನುವೆ ಫಿರೋ ಕ್ಯಾಮರಾ ಮಲ್ಪ್ಲೇನ ಆಫ್ ಮಲ್ತದು ನಾನು ವ್ಲಾಗ್ ಮಲ್ತೊಂದು ಎಂಕಲ ಪಿರವಡು ಮಲ್ಲ ಜನತ ಲೆಕ್ಕ ತಿರ್ಗೊಂಡಿತ್ನ ಜನತ ನಿಜವಾಯಿನ ರೂಪ ಒಂದು ತುಲೆ ಫ್ಲೋರ್ ಕ್ಲೀನಿಂಗ್ ನಿಕ್ಲಿಗೆ ನೆಲ ಅಡಿಪಾರೆ ಪೂರ ಜನ ಬೋಡಿತ್ತನ ಕಾಂಟ್ಯಾಕ್ಟ್ ಮಲ್ಪಲೆ ಪ್ರಜ್ವಲ್ ಬಸ್ತಿ ಪಲ್ಕೆ ಕಮ್ಮಿ ರೇಟ್ ಮಲ್ಪೆ ಅವು ದುಮ್ಮೆ ಪಳಪಳ ಇತ್ತು ಪಳಪಳ ಇಜ್ಜಂಡು ಅವು ಪೂರ ಅಡ್ಜಸ್ಟ್ ಮಾಡ್ಕೊರು ಅಂತ ಅಡ್ಜಸ್ಟ್ ಮಾಡ್ಕೊಡು ಅವು ಪೂರ ನಿಕಲ್ ತೋಜಾರಿಜ್ಜಿ ವ್ಲಾಗ್ ಊರು ಹೈದರಾಬಾದ್ ಬಿರಿಯಾನಿ ಮಾತ್ರ ತಿನ್ಪುನತ್ತು ಅಂದ್ ಚೂರು ಬೇರೆ ಮಲ್ಪೋಡು ತಿಂದು ನಾವು ಖರ ಹೊಡ್ಸಾ ಚೌತಿ ಲೆಕ್ಕೊಡು ಪೂರ ಮೋಡ ಆತಂಡು ಬಾರಿ ಬರ್ಸ ಬರೋದುಂಡು ಮೂಲು ಮಾತಿರ್ನ ಬೇಲೆ ಮಾಡ್ತೊಂಡೆ ನಂಗೆ ಕೊಂಡು ಪೋಂದುಂಡು ಈ ಜನ ಆ ಮೂಲೆಡುಂಡು ಮಕ್ಕ ಇಲ್ಲು ಕ್ಲೀನರ್ ಉಂಡು ದೇವರಿಗೆ ದೀಪದಿ ಒಂದು ಉಲ್ಲೇರು ಟೇಸ್ಟ್ ಆತನಿಗೆ 2 ಇಯರ್ ಟೇಸ್ಟ್ ಮಾಡ್ತದೆ. ಸೊ ಸ್ವಲ್ಪದ ಕೈ ಮುಗಿದು ಬರಾಂಡು. ಸೊ ಬ್ರೇಕ್ಫಾಸ್ಟ್ ಬಾವೆ ರೆಡಿ ಮಾಡ್ತಿದ್ದೀರಿ. ಸಜ್ಜಿಗೆ ತೋಲಿ. ಸೊ ಒಂದು ಇನ್ನಿತ ಸ್ಪೆಷಲ್ ಬಾವೆ ಸ್ಪೆಷಲ್ ಬಲ್ಪದ ಬ್ರೇಕ್ಫಾಸ್ಟ್ ಹೆಂಚಾತನ್ ತುಕ ಹಾಂ ಟೇಸ್ಟ್ ಆತನ ಮಾತ್ರ ಮಸ್ತ್ ಲೈಕ್ ಆತನು. ಇಡ್ಡಾತನು ಒಂಥರ ಡಿಫ್ರೆಂಟ್ ಟೇಸ್ಟು.
ಯಾಕೆ ರೆಡ್ ಟೈಪ್ದ ರವೆ ಯೂಸ್ ಮಾಡ್ತೀರ ಆ್ಯಕ್ಚುಲಿ ಒಂಜಿ ಫುಲ್ ಸ್ಮೂತ್ ರವೆ ಹಿಂದೇನು ಸ್ಮೂತ್ ರವೆ ಯೂಸ್ ಮಾಡ್ತಾನ ಕೊಂಚೂರು ನಾನಲ್ಲ ಕಡಿ ಕಡಿ ಪುಣತ ಅವಲ ಎಡ್ಡೆ ಹಾಕೊಂಡು ಆ್ಯಕ್ಚುಲಿ ಅವಲ ಯೂಸ್ ಮಾಡ್ತಾನ ಮೈಲ್ಡ್ ಅದು ಚೂರು ಶುಗರ್ ಕೊಂಚೂರು ಉಪ್ಪು ಪೂರ ಮಿಕ್ಸ್ ಕರೆಕ್ಟ್ ಆತನು ಸೊ ಟೊಮೆಟೊ ಆನಿಯನ್ ಕಾಯಿ ಮಿಂಚಿ ಪೂರ ಪಾಡ್ದೇರು ಬೇವ್ರಿಗೆ ಇದು ಒಗ್ಗರಣೆ ಕೊಡ್ತೀರಿ ತಗೊಂಡು ಸೊ ಒಂದು ಅದು ತಿಂಡಿ ತಿಂದದ್ದು ಪಪ್ಪಿ ಫುಲ್ಲು ಒಂದು ಕ್ಲೀನ್ ಮಾಡ್ಪಾರು ರೂಮ್ ಪೂರ ಎರಡಕ್ಕ ಯಾಂಗ್ಲ ಸುಚ್ಚಲ ಫುಲ್ಲು ಅಡಿಗೆ ಮನ್ಪ ಬಾವೆರ್ಲ ಆರು ಕುಲೋ ಒಂದು ತೂಪೇರಿಗೆ ಇದಾಯ್ತು ಕೂಡ ಕ್ಲೀನಿಂಗ್ ಆಂಡ್ ಬಾವೆರ್ಲ ಎಡು ಬಾತ್ರೂಮ್ ದೆಕ್ಕೊಂದಿಲ್ಲ ಇರಿ ಆಯ್ತಾ ಸೌಂಡ್ ಮಾತ್ರ ಅದೇ ನಿಕ್ಲಿಕ್ಕೆ ಎಕ್ಸ್ಕ್ಲೂಸಿವ್ ಅದು ಬೇರೆ ಕ್ಲೀನ್ ಅಂಡ ಕ್ಲೀನ್ ಆವಡು ಸೋಕು ನೀರು ಬಿದ್ದಾಯಿ ಬರೋದು ನೀರು ಬಿದ್ದಾಯಿ ಬರ್ತಂಗೆ ಮೂರು ಕ್ಲೀನ್ ಆವಡು ಅಲ್ಲ ಒಂದು ಎಂಚಿನ ಪಿನಾಯಿಲ್ ಪೂರ ಪಾಡ್ದ ಶೋಕ ದೆಕ್ಕಲಿ ಉರ್ದಲೆ ಚೂರು ಹಾರ್ಪಿಕೊಂಡು ಉರ್ದಲೆ ಉರ್ದುನ ಕೇಳೋಣ ಎಂಕಿಡಿಗೆ ಶೋಕ ದಾದ ಸೌಂಡ್ಗೆ ಎಂದಿಜಿ ದೆಕ್ಕದು ನಾನು ನಿಜ್ಜ ಅಂದು ಅಬ್ಬಾ ಎಂಕ್ಲೆ ಗಂಟೆಲ್ಲ ಫ್ಲೋರ್ದ ತಿಕ್ಕಣಪ್ಪ ನಮ್ಮಕ್ಕ ಟಾಯ್ಲೆಟ್ ಪೂರ ಸಿಕ್ಕದಿಜ್ಜಿ ಬೇಲೆ ಆಂಡ ಟಾಯ್ಲೆಟ್ ತೆಗ್ದಾಂಡ ಸೊ ಫಸ್ಟ್ ಗಿತ್ತಂಜಿ ಸಾಂಬಾರು ಮಾಡ್ಬೋದ ಕಿತ್ತ ನೀರಲ್ಲಿ ಮುರೊಂದಿಲ್ಲ ಒಂದು ಪೂರ ಎಂಕ್ಲೇನ ಸ್ಟೈಲ್ಡ್ ಸೊ ನೆಟ್ ಮಸ್ತ್ ರಾಂಗ್ ಇಪ್ಪು ಇಕ್ಕಲು ಪೂರ ಎಡ್ಡೆ ಅಡಿಗೆ ಪೂರ ಇಪ್ಪು ಅಂಚದು ದಾದಾನ್ಲ ತಪ್ಪಿತ್ತಿನ ಬಂಜಿಗೆ ಬಾಡೊಂದು ಶ್ರಮೆ ಬರಲಿ ನಾನು ಗ್ಲೌಸ್ ಮಾಡ್ತಿದ್ದೆ ತರಕ್ಕೆ ಕ್ಯಾಪ್ ಮಾಡ್ತಿದ್ದೆ ಅಂತ ಪೂರ ಕಾಮೆಂಟ್ ಮಾಡ್ಕೊಡ್ತಿ ಎಂಗ್ಳು ಇಲ್ಲಾಡ್ ಮಾಡ್ಕೊಂಡು ಇಲ್ಲಾಡ್ ಮಾಡ್ಕೊಂಡು ಅಡಿಗೆ ಇಲ್ಲಾಡ್ ಎಂಗ್ಳು ಇಚ್ಚಾರೆ ಮಾಡ್ಕೊಡು ಸೊ ಪಾಲಕ್ ಸೊಪ್ಪುಂಡು ಸೊ ನೀನು ಚೂರು ಅರಶಿನ ಬುಕ್ ಉಪ್ಪು ಹಾಡ್ದಾಯ್ತು ನಿಮ್ಮಂತ ದೇವಡು ಮುಕ್ಕ ನುಗ್ಗೆ ಉಂಡು ಮುಕ್ಕ ಒಂದು ಈತ ಐಟಮ್ ಸೊ ನುಗ್ಗೆ ಕಟ್ ಮಾಡುವ ನಮಗೆ ಓಡು ತಿಕ್ಕನ ಹತ್ತು ಹಿಂದಿ ಇಚ್ಚಿ ಬಟ್ ಎಟ್ಟುಂಡು ಮುಕ್ಕೆ ಎಟ್ಟುಂಡು ತೊಂದರೆ ಇಚ್ಚಿ ಕಾಯ್ಕೊಂಡು ಸಾಂಬಾರು ಕೊದ್ದಿ ಒಂದುಂಡು ಪಾಡ್ದೊಂಜಿ ಪಜ್ಜಿ ಗಜ್ಜಿ ಪೋಂತ ಬುಕ್ಕ ಸಾಂಬಾರು ತೋಲಿ ಸಾಂಬಾರು ಒಗ್ಗರಣೆ ಪಾಡ್ದು ರೆಡಿ ಆತಂಡು जय बोलो गणेश महाराज की रोड के ऊपर ही भगवान का मंदिर है तो धगड़ू सेठ की तरफ से स्टार्ट हुआ था वहाँ पर। अच्छा लास्ट ईयर गया था मैं दर्शन करने। रखियो उसको खोल लो अंदर पूरा रखो पीछे से डाल दो रक्षित पे पूरा पीछे से ಸೊ ಚಿಕ್ಕಡೆ ಗಣಪತಿ ಪ್ರತಿಷ್ಠೆ ಮಂತ್ ಬರ್ತಾ ಎಕ್ಕಡೆ ಒಂಜಿ ಸಾಂಬಾರು ಒಂಜಿ ಸರಿಲ್ಲ ಮಾಡ್ತದೆ ಇಷ್ಟ ಕೂಡ ಒಂಜಿ ಬಟಾಟೆದ ಒಂಜಿ ಗಸಿ ಮಾಡ್ತದ ಒಂದುಂಡು ಅದಕ್ಕೆ ಮೋದಕ ಮಂತಾರಂಡು ಪಾಯಸ ಮಂತಾರಂಡು ಅದಕ್ಕೆ ಒಂಜಿ ಪಲ್ಯ ಮಂತಾರಂಡು ಸೊ ಕೆಲವು ಬೇಲಂಡು ಸೊ ಮುಟ್ಟಲೆ ಓಕೆ ಮತ್ತೆ ಕಡಲೆ ಮನೋಲಿಗೆ ಒಂಜಿ ರೆಡಿ ಆವೊಂದುಂಡು ಆ್ಯಕ್ಚುಲಿ ಅರ್ಧ ಬುಕ್ಕ ಒಂಜಿ ಪತ್ಪೆದ ಪಲ್ಯ ಅಂತಾರಂಡು ಮೇಡಮ್ ದಾದ ರೆಡಿ ಆವೊಂದುಂಡು ಮೋದಕ್ ಗಣಪತಿ ಸ್ಪೆಷಲ್ ಮೋದಕ್ ಸೊ ದಾದ ಮಾತ್ರ ಮಾಡ್ತಾರೆ ಒಂದು ದಾದ ಪಾಡ್ಲಿಕ್ಕೆ ಆ್ಯಕ್ಚುಲಿ
ಒಂದು ಫಸ್ಟ್ ಇಟ್ಟು ಚಪಾತಿ ಇಟ್ಟು ಕಲಪುದು ಹಾಂ ಸೋಪ್ ಮಾಡ್ತದೆ ಹಾಂ ಕೆಲವರು ರೈಸ್ ಬಾಡೋರತ್ತಾ ರೈಸ್ ಫ್ಲೋರ್ ಅವನು ಆಯ್ತಾನ ಅನ್ಪೇರು ಹಾಂ ಮೆತ್ತಡ್ ಅಲ್ಲ ಮತ್ತೆ ಎಡ್ಡ ಮುಂದೆ ಹಾಂ ಒಕ್ಕ ಆಯ್ತಾ ಪುರಾಣ ರೆಡಿ ಮಲ್ಕೊಡತ್ತೆ ಪುರಾನ್ ಪಂಡ ಐಕುಲ ಆಡ್ ಮಾಡಿ ಪಂಡ ಐಕುಲ ಕೊಬ್ಬರಿ ಕೊಬ್ಬರಿ ಬೆಲ್ಲ, ಏಲಕ್ಕಿ ಬೆಲ್ಲ ಕಾಜು ಬೆಲ್ಲ ಪಾಡ್ದು ಹಾಂ ಆಯ್ತು ಒಂಜಿ ಮಿಕ್ಸ್ ಮಾಡ್ತದೆ ಮಿಕ್ಸ್ ಮಾಡ್ತದೆ ಅವಲ ಎರಡು ಸ್ಟಫ್ ಮನ್ ಪರೋಂಡತ ಸ್ಟಫ್ ಮಾಡ್ತಾರೆ ಓಕೆ ಮೇಡಮ್ ನೀರ್ದಾದ ಅಂತ ಒಂದು ಎನ್ನ ಜೊತೆ ಕರೆದ ತಲ್ಲಿ ಅವನುಂಟು ತೆಕ್ಕರೆದ ತಲ್ಲಿಗೊಂಜಿ ರೆಡಿ ಆವನುಂಡು ಸೊ ಪೂರ ಎಂಕುಲು ಒಂದಾದ ಬೈಯಾಗ ದೇವರಿಗೆ ನೈವೇದ್ಯ ಉಂಡು ಅವು ಪಾಡ್ದು ಬುಕ್ಕ ಮನಸ್ಸು ನನೊಂಜಿ ಜನ ಉಳ್ಳೇರು ನಾರೇನು ತೋತಿನ ಹೆಚ್ಚಿ ಪೆರೆಂದುಳ್ಳೇರು ತಾರಾಯಿ ಒಂದು ಮೋದಕಾಗ ಮೋದಕಗ ನಂಗೆಲ್ಲ ಮೈನ್ ಶೆಫ್ ಪಂಡೇರು ಹಾಂ ನಾನು ಸೂ ಶೆಫ್ ಸೊ ನಾನು ತೆರೆತ್ತು ಬರ್ಕೊಂಡು ನಾನು ಸಾಮ ಸಾಮ ಓಕೆ ತರಲಿ ಓಕೆ ನೀನು ಬಾರಿ ಲಾಯ್ಕಡು ದೇವರನ್ನ ಒಂದಾದು ಬಾರಿ ದಿರಟ್ ವನಸ್ಮನ್ ಪೆರಂಡು ಸೊ ಮಣ್ಣಲ್ಲಿ ಪಲ್ಯ ರೆಡಿ ಅಂಡು ಸೊ ಅದು ರೆಡಿ ಆವೊಂದುಂಡು ಬೇರೆ ಮಧ್ಯಾಹ್ನ ತಿನ್ಪುಜಿ ಒಂದು ಇತ್ತ ತಿನ್ನೊಂದುಲ್ಲೇರು ಫಲಾಹಾರ ಮಾತ್ರ ರೆಡಿ ಆವೊಂದುಂಡು ಅದು ಮೋದಕ ಓಕೆ ಮೋದಕ ರೆಡಿ ಆವೊಂದುಂಡು ನಿಖಲ್ ಮಾತೆಲ್ಲೊಂದು ಈ ದೃಶ್ಯ ಅಂತೂ ಓಡಿ ವರ್ಷದ ವರ ಮಲ್ಪುನ ಮಾತಿರೋದು ಸ್ಪೆಷಲ್ ಮಾಡೋದು ಮತ್ತೆ ಇನ್ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ಮನೆಯಲ್ಲಿ ಅದು ಅವಳ ಬರಡು ಸೆಕೆಂಡ್ ಅಲ್ಲ ಪೂರವೇ ಕ್ಲೀನ್ ಅವಡು ಇದು ಮನಿ ಪಂದೆ ಪೋಲೆ ಮೇಲೆ ಒಂದಾದ ಅವನುಂಡು ಪತ್ವೆ ಪಲ್ಯ ಇನ್ನ ಸೂಶೆಫ್ ಯಾನತ ಅವಿಡ್ ಮೆನ್ಷನ್ ಮಲ್ದ ಜರು ಅಲ್ಲ ಪನ್ನದೆ ಶೂಶೆಫ್ ಪಂಡ ನಿರ್ಮೂಲ್ ತಿರ್ಗವನ್ ಮಾತ್ರ ಮತ್ತೊಂದು ಅಸಿಸ್ಟೆಂಟ್ ದೇವರಿಗೆ ನೈವೇದ್ಯ ರೆಡಿ ಆವೊಂದುಂಡು ಐಕಿತ್ತೆ ಒಂದು ಆಯ್ತಾ ಪಾಕ ರೆಡಿ ಆತುಂಡು ಸೊ ಒಂದು ಟೇಸ್ಟ್ ಪೂರ ತೋರಜ್ಜಿ ದೇವರಿಗೆ ನೈವೇದ್ಯ ದಿ ದಾಯಿ ಬುಕ್ಕನೆ ನಮ್ಮ ಪರ ಒಂದು ಮೋದಕಕ್ಕೆ ರೆಡಿ ಆವೊಂದುಂಡು ಮೇಡಮ್ ಮಲ್ತೊಂದುಲ್ಲೇರು ಮೇಡಮ್ ಯಾವ್ದು ಮಾತ ಪಾಡ್ದಾರೆ ನಿಕ್ಕು ಎಳ್ಳು ಏಲಕ್ಕಿ ಬೆಲ್ಲ ಬುಕ್ಕ ತಾರಾಯಿದ ಪೊಡಿ ಮುಂದಾದ ಒಂದೊಂದು ಒಂದು ಲೆಮನ್ ರೈಸ್ ಲೆಮನ್ ರೈಸಾ ಸೊ ಲೆಮನ್ ರೈಸ್ಲ ಒಂಜಿ ಅಂಕ್ಲೆ ಸೈಡ್ ಡಿಶ್ ಒಂದು ಪೂರ ಮನಸ್ಸಿಗೆ ಇನ್ನು ಒಂಜಿ ಸಾಧಾರಣ ಒಂಜಿ 13 ಬಗ್ಗೆ ಆತುಂಡು ನಿಂತುಲೆ ಒಂದು ಪದುಪೆದ ಕಜಪು ಒಂದು ಮನಲಿ ಸುಕ್ಕ ಸಾಂಬಾರು ಮುಕ್ಕೊಂಜಿ ಗಸಿ ಬಟಾಟೆದ ಫ್ರಿಜ್ ಉಂಟು ರೆಡಿ ಒಂದು ಕೆಲವು ಫ್ರಿಜ್ ಉಂಡು ಸೊ ಬುಕ್ಕ ದೇವರಿಗೆ ಪೂರ ನೈವೇದ್ಯ ಅದು ಬುಕ್ಕ ಉಣ್ಕ ಇದೇನು ಇಂಚ ಲಾಟರ್ ಉಂಡು ಫಸ್ಟಿಗೆ ಸೊ ನೆಲ ಕ್ಲೀನ್ ಉಂಡು ಅದೆಲ್ಲ ಒಂದಿಜ್ಜಿ ಫಸ್ಟ್ ಕ್ಲೀನ್ ಪೂರ ಮಲ್ತೊಂದ ಮೇಕಿಂಗ್ ಪ್ರೊಸೆಸ್ ಮಸ್ತ್ ಸಾಫ್ಟ್ ಬರೋಡಿಗೆ ಅಂಬಲ್ಲ ಆ್ಯಕ್ಚುಲಿ ಸಾಂಗ್ಲಿ ಮಹಾರಾಷ್ಟ್ರ ಇತ್ತಲ್ಲ ಸೊ ಸ್ವಲ್ಪ ನಾ ಅಮ್ಮ ಪೂರ ಪಂದು ಕೊಡ್ತೀರಿ ಸೊ ಇಂಚೆ ಮಾಡ್ಕೊಡೊಂದು ಮಕ್ಕಳಿನ ಒಂಜಿ ಮೆಥಡ್ ಬೇತೇನೆ ಸೊ ಮತ್ತು ಓಲಿ ರೈಡ್ ಒಂಚೂರು ದೆತ್ತದು ಚೂರು ತುಪ್ಪ ಕೈ ಕೊರಸೊಂದು ಇಂಕ್ಲೆಗೆ ಚಪಾತಿದ ಲಾಟನ ಮನೆ ಇಜ್ಜಿ ಅಂಚದು ಫ್ಲೋರನ್ನೇ ಕ್ಲೀನ್ ಮಂತದ ಇಟ್ಟೆ ಮಂತೊಂದಿಲ್ಲ ಸೊ ಯೂಶ್ವಲಿ ಇತ್ತು ಮಾತು ಅಂಚನೆ ಮಲ್ಪೇರಿ ಸೊ ನಡುವು ಕಂಚದಿ ಇದು ನಡುವೈತೆ ಸ್ಟಫಿಂಗ್ ಕಂಡ ಬೆಲ್ಲ ಕೊಬ್ಬರಿ ಪಾಡ್ದೆ ಒಂಜಿ ಸೂಪರ್ ಟೇಸ್ಟ್ ಆ್ಯಕ್ಚುಲಿ ಸೊ ಪೂರ ನನ್ನ ಇಂಚ ಕೊಂಡ್ಕೊಂಡು ಪೂರ ಮಂತದ್ದು ಒಂಜಿ ಸೈಡ್ ಇಂಚ ಮುದ್ದೆ ಮಂತದ್ದು ನಡೀಗೆ ಇಂಚ ಮಂತಂಡ ಮೋದಕ ರೆಡಿ ಆ್ಯಕ್ಚುಲಿ ಸೊ ನಡೀಗಂಚೂರು ಟ್ವಿಸ್ಟ್ ಮಂತ್ಕೊ ಒಂಜಿ ಜಸ್ಟ್
ಒಂಜಿ ಇಡ್ಲಿದ ಕರ ಉಂಡು ರೂಮುಡು. ಸೊ ಐಟಿತ್ತೆ ಮೋದ ಕಂದೀಪನ ಒಂದೇನು ಒಂದೊಂಜಿ 15 ನಿಮಿಷ ಬೆಟ್ಟು ಬೇಯುಡು.